ನಮಸ್ಕಾರ ಎನ್ನ ಮಾತನ್ನನಕ್ಲಿ ಇನ್ನಿತ್ತ ವಿಷಯ ವಾಯ್ಸ್ ಚಾಟಿಂಗ್ ವಾಯ್ಸ್ ಈಗಲೇ ಗೊತ್ತು ಮಾತಾ ವಾಟ್ಸಪ್ಪು ಇನ್ಸ್ಟಾಗ್ರಾಮು ಫೇಸ್ಬುಕ್ ಮಾತಾಡ್ಲಿತ್ತೆ ವಾಯ್ಸ್ ಚಾಟ್ ಮಾಡ್ತಾರೆ ವಾಯ್ಸ್ ಚಾಟ್ದ ಕೆಲವೊಂಜಿ ಕಾಮಿಕ್ದ ವಿಷಯಗಳು ನಿಜ ಘಟನೆ ನಡತನಂಚಿನ ಕೆಲವೊಂಜಿ ಕಾಮಿಡಿದ ವೀಡಿಯೋಸ್ಲು ಕಾಮಿಡಿದ ಘಟನೆಗಳು ಈ ವಿಡಿಯೋ ತೊಗೊಂಡು ಬರ್ಕ ನಿಖಿಲ್ ದುಂಬು ಸುರುಕು ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತಿದ್ರೆ ತಪ್ಪಂದೆ ಕೆಂಪು ಬಟನ್ ತಿರ್ತು ಸಬ್ಸ್ಕ್ರೈಬ್ ಉಂಡು ಐನು ಒತ್ತುದು ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಪಣಂದು ಈ ವಿಡಿಯೋನ ಶುರು ಮಲ್ಪ ಬಲೆ ಬೈ ವಾಯ್ಸ್ ಚಾಟ್ ಓಡಿ ಮುಟ್ಟ ಕಾಮಿಕ್ ಆತನ ಪಂಡ ಮೊರನಂಜಿ ಬಸಟ್ ಯಾನ ಪೋಂದು ಪುನಗ ರಡ್ಡು ಕಪಾಲ್ಸ್ ನಕ್ಲ ಲವರ್ ನಕ್ಲ ಗೊತ್ತಿಜಿ ಅಕಲಿಂಚ ಮೊಬೈಲ್ ಹೊತ್ತು ಪುಣ್ಣು ಮೊಬೈಲ್ ತೊಂದಿತ್ತಾಳು ಆನ್ಲ ರಡ್ಡು ಜನ ಎತ್ತೇರಿಂಚ ಮುಟ್ಟ ಕೊಳ್ತಿರೋ ಸೈಲೆಂಟ್ ಮುಡ್ಡು ಪುನಂಚಿನ ಸಮಯಡು ಒಂಜಿ ಮೆಲ್ಲ ಟ್ವೆಂಟಿ ಕೆಂಡು ಗೊತ್ತಾಯ್ತು ಅಂಚನಾಗ ಹಾಕಲು ಪುಣ್ಣು ಎಂಕ್ಲು ಮಲ್ತ ಅಂಚನ ಮಾತಿರಲ್ಲ ಸೀಟ್ ಪಿರಾಡ್ಗಳು ನಕ್ಲು ತೂಪುಂಚ ಎಂಚಿನ ಮರ ಪುನ ಗೊತ್ತಾನ ಮಕ್ಳು ಎರಡು ಜನ ಇರತ್ತ ಅದನ್ನ ಮಲ್ತ ಪಂಡ ಎಂಚಿನ ಕೆಲವು ಇನ್ನೊಂದು ಪಕ್ಕದ ಮಣಿತನ ಕೆಲವು ಪಕ್ಕ ಕೂಡ ಕುಲ್ಲಿಯರು ಮಣಿಪಂದ ನಿದ್ರೆ ಬರ್ನ ಸಮಯ ಕೂಡ ಟೈಂಟಿ ಸೌಂಡು ಅಂಜನ ಕೂಡ ಎಂಕ್ಲು ಮುಳ್ಳು ತಣ್ಣೀರು ಬಾವಿ ಸುಲ್ತಾನ್ ಬಚ್ಚೇರಿ ಅಂಜನಗ ಕನ್ಫರ್ಮ್ ಅಂಡ್ ಮಕ್ಕಳು ಸುಲ್ತಾನ್ ಬತ್ತಿರ್ಬೋದು ಮಲ್ತದ ಬತ್ತನು ನಿಗ್ಲಿ ಅಂತ ತಪ್ಪೇನು ನೋಡ್ಚಿ ದಾದ ಮಲ್ತೇರೆ ಅಕಲೆಗೆ ಗೊತ್ತು ಅಕಲ್ನ ದೇವೇರಿಗೆ ಗೊತ್ತು ಅಕಲ್ ದಾದ ಮಲ್ತೇರು ಸುಲ್ತಾನ್ ಬತ್ತಿರ್ಬೋದು ಅಂತೂ ಮಲ್ತನಂತೂ ಖಂಡಿತ ಒನಸು ಮಲ್ತು ತುಪ್ಪರ್ಲೆ ಅವು ಐನ ವಾಯ್ಸ್ ಚಾಟ್ ಮಲ್ತನ ಗಟ್ಟಿ ಬನ್ನಗತ್ತ ಮಾತೇರೆಲ್ಲ ಡೌಟ್ ಉಂಚು ತೂಕು ಮಲ್ತು ನೆಂಚಿನ ಮಂತ ಮೊರನಿ ರಾಜುನೆಲ್ಲಡೊಂದು ಕಂಪ್ಲೀಟ್ ಅನ್ನ ಅಂಚನೆ ಆಯೇ ಯಾಪಲ ಟಾಯ್ಲೆಟ್ ಬೋದು ಮನಿ ಪಂದ ಕುಳ್ಳುಂದು ಟಾಯ್ಲೆಟ್ ಮನಿ ಪಂದ ಅಥವಾ ಬೊಬ್ಬೆದ ಕುಳ್ಳುಂಜಿ ಕೆಲವು ಸಾರಿ ಮೆಸೇಜ್ ಇಡಿಂದಿಟ್ಟು ವಾಯ್ಸ್ ಇಟ್ಟು ಪಾತೆರುಂಡು ವಾಟ್ಸಪ್ ಮತ್ತಾಂಡ ಪಾತೆರುಂಡ ಮೊರನೊಂದಿ ನಂಚಿನ ಒಂಜಿ ಘಟನೆ ನಡತನಿಗೆ ಇಂಚ ಕುಳ್ಳುದು ಪುನಕ ಕಾಯ್ಪನ್ ಬತ್ತಂಡು ಬತ್ತಂಡು ಅಪ್ಪೆ ಅಡಿಗೆ ಮಂತೊಂದು ಪುನ ಅಪ್ಪೆ ತಿರುತು ಅಪ್ಪೆ ತೂಪು ಎಂಚಿನ ಬತ್ತಂಡು ಇಂದು ಒಳ್ಪಾಡು ಸೊರಗಿಂಡು ಬತ್ತಂಡು ಹೊತ್ತನಿ ಬಕ್ಕ ಡೌಟ್ ಹೋದ ಟಾಯ್ಲೆಟ್ ಹೋದು ಪೋಡು ಒಂಚೂರು ಬರ್ತದೆ ಕೂಡ ಅಂತ ಸುಮಾರು ಅಂಜನ ಕೂಡ ಅಪ್ಪೆ ತೂಪು ಎಂಚಿನ ಸುಮಾರು ಎಂಚಿನ ಬಕ್ಕಲ ಮಣಿ ಬಂದ ಪಾಡಿಗೆ ಒಂದೊಂದು ಕೊಡ ಅಂತ ಹೊಡೆದ ಒಂದು ಭಾರಿ ಎಡ್ಡುಂಡು ಭಾರಿ ಲೈಕ್ ಸೂಪರ್ ಇತ್ತೆ ಅಪ್ಪೆ ಗೊತ್ತಾಂಡು ಎಂಬೆ ಇದೇಕು ಪೋತೆ ತಿಂದೊಂದುಲ್ಲೇನದನ್ನ ಕೂಡ ಎಂಚಿನ ಮಗ ನಿನ್ನ ರಾಜು ಎಂಚಿನ ಅಂಚನ ಮಣಿ ಸೈಲೆಂಟ್ ತಲ ಸುದ್ದಿಜ್ಜಿ ಕೊಡಂಚರು ಪತ್ತ ಭಾರಿ ರುಚಿಂಡು ಕೂಡ ಎಂದೆಟ್ಟು ಅಪ್ಪೆ ಕನ್ಫರ್ಮ್ ಆಂಡು ಮೆಂದೆಕ್ಕಬೋದು ಅವಳ ತಿನೇರಗಳು ತಿನ್ನದನ್ನ ಕೊಂಚ ಅಪ್ಪೆನಕ್ಲು ಸ್ವಂತ ಮಗನಕ್ಲು ಟಾಯ್ಲೆಟ್ ಇರ್ಬೋದು ಅಂಚ ಐನು ತಿನ್ಪುನ ಅಂಚಿನ ಎಣ್ಣು ತೆಪ್ಪ ಅಡ ಈ ವಾಯ್ಸ್ ಚಾಟ್ ಹಿಡ್ದಾದು ಅಂಚಿನ ಎಣ್ಣು ಪದ್ದು ಬುಡಿಯರು ಜೋಕುಳು ಎಂಚಿನ ವಾಯ್ಸ್ ಚಾಟ್ದ ಓಡಮುಟ್ಟ ಎತ್ತುಂಡು ಮಾತು ತಿಕ್ಕಟ್ಲ ವಾಯ್ಸ್ ಜನಕ್ಲ ನಡುಟ್ಲ ಬೊಬ್ಬೆ ದೀಪ್ನಕ್ಲು ಎತ್ತಾವ ಜನ ಒಳ್ಳೆಯರು ಗೊತ್ತು ಪೂಜೆ ಅಕಳಿಗೆ ಆಮೇಲೆ ಮತ್ತೆ ಪ್ರಪಂಚ ನೆಜ್ಜಿ ಒಟ್ರಾಸ್ ಅಕ್ಕಲೆ ತಿನ್ಪುಣ್ಣ ಮಲ್ಪುಣ್ಣ ಎಂಚಿನಂದಿಜ್ಜಿ ಒಟ್ರಾಸ್ ತೂಪುಣಕ್ಲಿ ಕೆಲವು ಸಾರಿ ಅಸಹ್ಯ ಆಪುಂಡು ಎಂಚಿನ ಮರ ಅಂತ ಎಂಚಿತ ನೋಡತ್ತೆ ಐಟ್ಲ ವಾಯ್ಸ್ ಚಾಟ್ ಪೊಣ್ಣು ನಾನು ಲವರ್ ನಕ್ಲಿ ಬಿನಿ ಮಲ್ಪುನಾಡು ಅಂಚನೆ ಅವೊಂಜಿ ಮಜಾ ಉಪ್ಪುಂಡು ಇಂಚ ಪತೋನು ಮೊಬೈಲ್ನ ತಿಂದುಲಗ ತಿನ್ಪುಲಗ ಮಲ್ಪೇರು ಲವರ್ಸ್ ನಕಲು ವಿನಿ ಫ್ರೆಂಡ್ಸ್ ನಕಲು ಪೊಣ್ಣಾನು ಮಲ್ಪನಾಡು ಆನುಲ ಅಂದು ಮರ ಇತ್ತೆ ಮುಲ್ಪ ಒಳ್ಳೆ ಮ್ಯಾರ ಸಾವು ಏನು ಪಕ್ಕ ಬರ್ಬೇ ಅರ್ಧ ಗಂಟೆ ಬರ್ಬೇ ಆನುಲ ನಂಚ ಈ ಪೋ ಮಾರವರ ಏನಿತ್ತ ಮನ್ಪುಜ ಕೇನು ಜನಕ್ಕೆ ನೆರಡ್ಡೆ ಪೊಣ್ಣುಳ ನಂಚ ನೆರ್ಪಿಯೆ ಪೊಣ್ಣ ತಿನ್ಪುನಿಟ ತಿನ್ಪುಳಗ ಮನ್ಪೇರು ಅವು ಅಂಚ ಮಲ್ಪುನ ಗೊತ್ತಾಪುಂಡು ಸೈಲೆಂಟ್ ಮೋಡು ಮನ್ಪುನಾಗ ಒಂದು ಪೊಣ್ಣುಳ್ಳನೆ ವಾಯ್ಸ್ ಮಂತೊಂದುರ್ಲಿ ಆನುಳ್ಳ ನಂಚ ಮನ್ಪು ಜಾನೋಡು ಗಟ್ಟಿ ಪಾತೇರು ಏತ್ತು ಗಟ್ಟಿ ತಿನ್ನು ಆತು ಗಟ್ಟಿ ಪಾತು ಜನಗಳನ್ನ ಅಟ್ಟಾಣ ಸಹ್ಯಾಡಿ ಈ ಪೋ ಮಾರ ನರಕ್ಕ ಪತ್ತಿನ ವಾಯ್ಸ್ ಚಾಟ್ ಇತ್ತೆ ಮಾತೆಟ್ಲು ಉಂಡು ದುಂಬು ಮದ ವಾಟ್ಸಪ್ಡು ಇತ್ತುಂಡು ಇತ್ತೆ ಇನ್ಸ್ಟಾಗ್ರಾಮ್ಲು ಇನ್ಸ್ಟಾಗ್ರಾಮ್ಡೆ ವಾಯ್ಸ್ ಕರೆಕ್ಟ್ ಏನು ಇತ್ತು ಕೆಲವು ಜನ ಇನ್ಸ್ಟಾಗ್ರಾಮ್ ಸೋಕಡೆ ಮನ್ಪೇರು ವಾಯ್ಸ್ ಮೊಬೈಲ್ ಅಂತೂ ಎಂಚಿನ ಪುಣ ಲಗಡೆ ಮೊಬೈಲ್ ಮೈಕ ಲಗಡೆ ಅನ್ನ ಪುಣ್ಯ ಆ ಪರಿಸ್ಥಿತಿ ಮನ್ಪೇರು ವಾಯ್ಸ್ ಮೆಸೇಜ್ ಪ್ರಾಯದಕ್ಲ ಕೆಲವರು ಮಂತೊಂದು ಪೇರು ವಾಯ್ಸ್ ಅವನಿತ್ತೆ ಟ್ರೆಂಡ್ ಆದ ವಾಯ್ಸ್ ಮೆಸೇಜ್ ದುಮ್ಮು ಮತ್ತು ಟಿಂಗ್ ಒತ್ತೊಂದಿತ್ತೇರು ಅವು ವಾಯ್ಸ್ ಮೆಸೇಜ್ ಅಂಚತ್ತು ಅವು ಕೀಪ್ಯಾಡ್ ಬಾಂಡ್ಲ ನಿಕ್ಲೆ ಗೊತ್ತುಂಟು ಕೀಪ್ಯಾಡ್ ಬಾಂಡ್ಲ ಐಟ್ ಎಂಚಿಲ್ಲ ಅಂತ ನಾನು ಐಟ್ ಬರ್ತದ ಆಪುಂಡು ಆಗ್ಲಿಗೆ ನಾ ಇಂಜಿ
ಗೊಟ್ಟಿದ್ದೀವಿ ನೈಟ್ ಕೆಲವು ಸರಿ ಆಕಳು ಏನು ಹಂಚಿಡ್ದು ಏನು ನಾನು ಏನು ಆ ನಮ್ಮನೆಗೆ ಏನುಂಟು ಹಂಚಿಡ್ದು ಏನು ಸ್ವರ ಅಯ್ಯನಿಗೆ ಬರೋದು ಮಿಂಚಿನ ಮಾತು ನಾಯಿಡ ಪಾತಿರ್ಬೋದು ನಾಯಿಗರು ಅಂತಂದುಂಡ ಎನ್ನು ನಕಲಿ ಕೆಲವರು ಎನ್ನು ಬಸಟ್ಟು ಮಾತು ಕಿರಿಕಿರಿ ಮೊಬೈಲ್ಡಂತೂ ಪಾತ್ರ ಬಿಡು ಒಂದು ವಾಯ್ಸ್ದ ವಿಷಯ ಬತ್ತಂಡ ವಾಯ್ಸ್ ಇಲ್ಲ ಒಂದೇ ರೀತಿ ಮೊಬೈಲ್ಡೆಲ್ಲ ಪಾತ್ರ ವಾಯ್ಸ್ ಇಂದುಲ ವಾಯ್ಸ್ ಜನಕ್ಕಳ ನಾಟು ಒಬ್ಬೆ ನಿದ್ರೆಡ್ ಆರಾಮ್ಸೆ ಓಪನ್ ಹಾಕ್ಲಿಗೆ ಜಾಲಿಡ್ ಓಪನ್ ಹಾಕ್ಲಿಗೆ ಒಂಜಿ ತಿಂಕ್ ಮಂತ್ ಒಂದು ಎಂಚಿನ ನಾನೊಂಜಿ ಟೆನ್ಷನ್ ದಕ್ಲೆ ಮತ್ತು ಒಂದೊಂಜಿ ಕಿರಿಕಿರಿ ಮಕ್ಳು ಒಂಜಿ ಸ್ಯಾಮರಿ ಪಗಾಡ ಜಲ್ಲ ಇಡೀ ದಿನ ಕೆಲವು 24 ಗಂಟೆ ಅವ ಇಟ್ಟು ಹೋಗ್ತೀರಿ ಅವ್ರು ಬಸ್ ಸ್ಟ್ಯಾಂಡ್ ಇಟ್ಕೊಳ್ಳೋ ಒಂದು ಸ್ಟೋರಿ ಬಂದಾರ ನೈಟ್ ಕೆಲವು ಉದ್ದಾಗ ಸ್ಟೋರಿ పొన్నుల అంచిన వాసి ఆటమంతుంది పేరు పొన్నులు సింగల్ అదుపున పొన్నులు బరి కమ్మి అవుతా డబల్ అది పొన్నులు తినడు అక్కడ మెల్ల అక్కడ వాళ్ళు ತೆಗಿಯೋನು ಸರ್ ಸರಿಗೆ ಅನ್ನಿಚ್ಚಿ ಉಳ್ಳಾಡ್ದಕ್ಕೆ ಏನೊಂದು ಮಕ್ಕಳು ದಾದಾ మన తొందరలో ఎరుగు తాపు పక్క పొన్నులు పొన్నులు అక్కడ నేరోడిని తెప్పు ఆనలు అన్న ಅಂಚನೆಗೆ ಏನೊಂದು పొన్నులు పొన్నులు ಇಲ್ಲಕ್ಕೆ ಯಾರು ಬರ್ಬೇ ಯಾರು ಬೇಕ ಬರ್ಬೇ పొన్నులు పొన్నులు ఆనల్డ స్మైల్ ఇప్పుడు ఎట్టు ಗೊತ್ತಾ పొన్నుಲ್ಡ ಆ పొన్నులు ಅತ್ತ ಆನಲ್ಡ ಮಲ್ತೊಂದು ಉಪ್ಪುಣು ನಂದು ಗೊತ್ತಾವು ತಣ್ಣೀರು ಹೋಗ್ಬೋದು ಮಂತೆ ಪಣಂ ಬರ್ಬೋದು ಮಂತೆ ಅತ್ತೆ ಅಂಚಿನೆಟ್ಟು ಕೊಡಂಜಿ ರೀತಿಲಿ ಬರ್ಕೊಂಡು ಅಂತೂ ವಾಯ್ಸ್ ಮೆಸೇಜ್ ಭಾರಿ ಎಡ್ಡಾಂಡು ದೇಪಂಡ ನಮ್ಮ ಪಾತ್ರ ನನ್ನವರೆಗ್ಲಿಕ್ಕೆ ನೋಡು ಬಕೊಂಜಿ ರೀತಿಲಿ ಟಚ್ ಪೋಂಡಲ್ಲ ವಾಯ್ಸ್ ಇಟ್ಟು ಮಂತೊಂದು ಉಪ್ಪೇರಾಪು ನಮಗೆ ಟಚ್ ಆತ ಒತ್ತೋಡು ಟಚ್ ಅಂದು ಟಚ್ ಮತ್ತು ಪೋಯಿನುಂಡ ಸ್ಕ್ರೀನ್ ಟಚ್ ಕೆಲವು ಕೀಪ್ಯಾಡ್ ಒತ್ತೇರ ಮಂತು ಮಂತು ಬೊಡಿ ಉಂಟು ಇಂಚಿ ಸಹ ಬರ್ಪಣಿಗೆ ಸಹ ನಾಲ್ಕು 24 ಗಂಟೆ ಬಸ್ ಇಟ್ಟು ಮತ್ತು ಆಪ್ಜಿ ಬಸ್ ಇಟ್ಲ ಮುಗಿ ನಡಿ ಖಾಲಿ ಪಂಡನ ಮುಗ್ಗಿ ನಡ ಅಂಚೆ ನಡದು ಒಂಜಿ ರೀತಿ ಏನು ಎಡ್ಡೆ ಅಂಡ ತೂಪು ನಕ್ಲೆ ಒಂಚೂರು ಕಿರಿಕಿರಿ ಆಪು ಬೆಂಚಿನ ಉರಿಯ ಪಾತ್ರ ದುಮ್ಮು ತಕ್ಲೆ ಮಾತ ಸರಿ ತೊಂದ್ರೆ ಬಿದ್ದಾದ ಅಂತ ಸರಿ ಇತ್ತು ಸುರ